ನಮ್ಮೆ ನಿಗ ಕಂತೋಜ ದೆಬ್ಬೆ ಕನ್ನಡಕ ರೈಟ್ ಆರ್ಮ್ ರೌಂಡ್ ದ ವಿಕೆಟ್ ರೈಟ್ ಆರ್ಮ್ ರೌಂಡ್ ದ ವಿಕೆಟ್ ಸೇಮ್ ಟೀಮ್ ಇವತ್ತು ಪಾಪ ಈ ಜನ ಮೀನು ಮಲ್ಲಾದುಪ್ಪು ಇನಿ ದೇವರ ಕಣ್ಣು ಬುಲಾಯಿರು ಎನ್ನ ಮೀನು ಗಿರ್ಲಿಂಗ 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 ಈಗ ದಾಯದುಪ್ಪ ಓ ಮಂಗ ಇರ್ನ ಮಂತ್ರ ಬಾರಿ ಶೋಕೊಂಡು ಅಂಡ ಅವಂತೆ ನೆರ್ಲೆ ಕೊಂಡತಿ ಮಗ ಅಂಚ ಮತ್ತ ಪನ್ರೆ ಬಲ್ಲಿ ಈರೆಂಚಿನ ಬೇಲೆ ಮಲ್ಪುನು ಯಾನು ಮಣ್ಣು ತುಂಬುನು ನೇ ಮುಟ್ಟಲ್ಲದಿತ್ತೆ ಊನ ಆರ್ಲ ನಲ ಇದಾ ನಿನ್ನ ಫಲಕ ಬೇಡ ನಾ ಇಪ್ಪ ಫುಲ್ಕ ಬೋಂಡೆ ಮೈ ಕಲ್ತು ಗುರುವಪ್ಪ ಎಲ್ಲಿದ್ಯಪ್ಪ ಇಲ್ಲೇ ಇದ್ದೀನಪ್ಪ ಒಂಜಿ ಸತಿ ಕಂಡದ ಪುಣಿಟು ತೂಯೇ ನಿನನು ಮನದಾನಿ ಇಲ್ಲದ ಬರಿಟು ತೂಯೇ ನಿನನು